ಪ್ಲಾನ್ಲ ರೆಡಿ ಉಂಡು ಜಾಗೆಲ್ಲ ನಮ್ಮಡು ಉಂಡು ಸರ್. ಬಟ್ ಬಿಲ್ಡಿಂಗ್ ಉಂತಾರೆ ಐ ನೀಡ್ ಯು ಹೆಲ್ಪ್. ನಿಕ್ಕುಲು ಕಚ್ಚಿಗೆ ಮಂಡೆ ಚಾಲ್ಪಾರು ಬಿಲ್ಡರ್ ಇದ್ದೇನಾ? ರಿಷಿ ಟಾಪ್ ಫ್ಲೋರ್ ನಂಗೆ ಯಾನ್ ದುಂಬೆ ಟುವಲ್ ಬಾರ್ದೆ ದಾಯಿ ನಟ್ಟೆರೆ ಮುಲ್ ಪ್ರಾಯ ಬೇಕು ಓರಿನ ಮುಸುಜೇರು ಮೂಸರಿ ಅಂದನು ಬೆಳಕಾಯ ಎನ್ನ ಆರ್ಟಿಸ್ಟ್ ಹಾಕೋನು ಅಬ್ರ ಕಡೆ ಬಿಡೋಣ ಮೂರ್ಖ. ಐಶು ಖಾಲಿ ಚಾಯ ಅಗ್ಗೆರೆ ದಾಲಿ ಚುಕಿಂಡಿ ರಾಪ್ಪಯ್ಯನ್ ರಸ್ಕ್ ದೇತಾರ್ನ ಕೈಟ್ಕೊರ್ರಿ ರಸ್ಕ್ ತಿಂದಿನಿ ಯಾರು ಪಣ್ಣಿನಿ ಇಂಚಿ ಸಾವುದ ರಸ್ಕಿಯ ಮೇರೇರನ್ ಗೊತ್ತುಂಡ ಒಂಜೇರ ಕಾರ್ದ ಸಕುನಿ అంటే ఈ జన మాత ఉంటుందిరత మొగల్పుర మలమల్ల దుమ్ముదినగలు నేను మాత తూనಗ ಎಂಕ ತುಂಬು ತೊಂಡಿ ಗಾದೆ ನೆನಪಾ ಒಂದೊಂದು ಪಂಜಿ ತೊಟ್ಟು ಸೇರಿದ ಕಂಜಿಲ ದಾದನ ತಿಂತನಿಗೆ ಅಂಚ ಒಂದತ್ತ ಅಣ್ಣ ಫಸ್ಟ್ ವಿಷಯ ಬಲೆ ಫಂಕ್ಷನ್ ಬದೀಗ ಏನಂತೂಲೆ ಇರೆಂದು ಎರದಾದೊಂಡು ಅರೆನಾಂಡ ತು ಒಂದೇ ಪುಲ್ ಬೆನಿತ್ತೆ ಅಡ್ಮಿಟ್ ಮಲ್ಪೋಡ ಪುನಃ ಸುರೂಕು ಬೋಡೈನಿ ಬೇಲೆ ಬೊಕ್ಕ ಲವ್ ಇರ್ನ ಲೋನ್ ಅಪ್ಲಿಕೇಶನ್ ಎಂಕಲ್ ರಿಜೆಕ್ಟ್ ಮಲ್ತೊಂದುಲ್ಲ. ಈ ಬೇಕರ್ದ ನಮಗೇನಾ ಎಂಕಲ್ ಕ್ರಿಮಿನಲ್ ಬ್ಯಾಕ್ ಗ್ರೌಂಡ್ ತಗ್ಲಿಗೆ ಸಪೋರ್ಟ್ ಮಲ್ಪುಜ. ಇಂಕೆಲ್ಲ ಅರ್ಜೆಂಟ್ 5 ಲಕ್ಷ ಬೋರ್ಡ್ ಸರ್. ಎಂಕ್ 20% ಇನ್ವೆಸ್ಟ್ಮೆಂಟ್ ಬಿಡ್ಚಿ ಬೋಡಾಂಡ ಜಾಗೆಲ್ಲ ಇರೋದು ಇವನ್ಲೆ ಏನ ಪ್ಲಾನ್ಲ ಇರೋದು ಇವನ್ಲೆ. ಈ ನೀ ನಮ್ ದಾದಂದೇನದ ಮಾತ ಈ ಓರಿಯ ಮಲ್ತೊಂದು ಪೋಪ ಬಂದಾಂಡ ನಿಗ ಫ್ಯಾಮಿಲಿ ದೇ ಆಗ್ಯಾ ನಮ್ಮ ಓಲ್ ಮಾತ ಒಟ್ಟಿಗೆ ಪೋನ ಅವೇ ನಮ್ಮ ಇಲ್ಲಿ. टोटली फैमिली पैक है.